ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮತ್ತೆ ಚಿಲ್ಲರ್ ಮಾತೆಲ್ಲ ಸೌಖ್ಯ ಅನ್ನಿರ್ತದೆ ಅನ್ನ ಸೌಖ್ಯಲ್ಲೇ. ಸೊ ಏತೋ ದಿನದ ಬುಕ್ ಲಾಗ್ ಮಲ್ತಲ್ಲೇ ಪಂಡ ಒಂಜಿ ವಾರ ದೊಡ್ಡ ವಾರನೇ ಕರೆಯಂಡ ಅಂದು ಟೈಮ್ ಇಜ್ಜಿ. ಸೊ ಎಂಚಾದ ಲಾಗ್ ಮಲ್ಪರ ಆಯ್ಜಿ. ಸೊ ಇನ್ನು ಸಂಡೇ ಎಂಚ ಲಾಗ್ ಸುರಮಂತನ ಮುರಣಿ ಸಂಡೇ ದಾತನ ಬಿಸಿ ಇತ್ತೆ ಅಂಚೂರು ಎಂಚ ಲಾಗ್ ಮಲ್ಪರಾಗ ಆಯ್ಜಿ ಜನ ಮಂತದ್ವೆ. ಸೊ ಬುಕ್ಕ ಇನ್ನು ಮಿಡ್ಲಿಡ್ ಮತ್ತು ಕ್ಲಾಸ್ ಮತ್ತೆ ಇತ್ತಾನೆ ಬುಕ್ ಏನು ಎಲ್ಲಾಗ ಎತ್ತನಾಗನೇ 5:30-6 ಗಂಟೆ ಹಾಕೊಂಡು ಬುಕ್ಕ ಲಾಗ್ ಮಲ್ಪರಾಗಲ ಆಪುಜಿತ ಅಂಚ ಮತ್ತೆ ತೋಟಕ್ಕೆ ಬರ್ತದೆ ಬಜ್ಜೆ ಬೀಜ ಒಂದು ಲೇಸ ಒಂದು ಅಂಚ ಅಂಚ ಒಂಚ ಲಾಗ್ ಮಲ್ಪಗ ಬಂದ ಅಂಡಿತ್ತೆ ಬಜ್ಜೆ ಬೀಜಿತ್ತು ನನ್ನ ಟೆಂಪಲ್ಗರ ಪೋಡು. ಗೈಸಿನ ಬಜ್ಜಿ ಮತ್ತು ಪಿಜಿ ತಂಡು. ಸೊ ನನ್ನ ಆಯ್ತು ಫ್ರೆಶ್ ಅದು ಪಿದಾಡ್ದು ಆಯ್ಬೇಕು ಅನ್ನಕ್ಕೆ ತಿಕ್ವೆ ಟೆಂಪಲ್ ಮತ್ತು ಪಾಯರಂಡ ಸೊ ಫ್ರೆಶ್ ಅದು ರೆಡಿ ಆದ ತಿಕ್ವೆ. ಓಕೆ ಬಾಯ್ ಗೈಸ್. ಏನಿತ್ತೆ ಅಕ್ಕ ಬಿರೋಡಲ್ಲ ಯಾನು ಬುಕ್ಕ ಅಕ್ಕ ಐತೆ ಟೆಂಪಲ್ ಹೋಗಂದಿಲ್ಲ. ಸೊ ಒಂದು ತುಲಿ ನಿಂಗೆ ಅಕ್ಕ ಅಲ್ಪಡ್ದು ಪತ್ತ ನಾ ಡ್ರೆಸ್ ತುಮಕೂರದ್ದು ಎಂಪಂತಿತ್ತ ಟೆಂಪಲ್ ಪೋನ ಪಾಡುವೆ ಎಂದಕ್ಕೆ ತುಂಬ ಪಾಡತ್ತೆ ಈ ಡ್ರೆಸ್ಸನ್ನು. ಬಟ್ ಏನಪ್ಪ ಲಾಗ್ ಮಂತಿಚ್ಚಂಡು ಕುಟ್ಲಾಗೋರ ಫೆಸ್ಟಿಗೆ ಹೋದಿತ್ತ ಅಪ್ಪಗ ಪಾಡ್ದಿತ್ತು ಈ ಡ್ರೆಸ್ ಅಂಚ ಗಾಯಿಸಿತ್ತೆ ಹಿಂಗೆ ಪಿದಾಡ್ನ ಅಲ್ಲಲ್ಲಿ ಬರೋಂದಿಲ್ಲ ಮೇಲೆ ಆನೆ ಪತ್ತಂಜರ ಆ್ಯಂಡ್ ಎಂಕ್ಲೆಗೆ ಏನಿಲ್ಲ ಪೂಜೆ ತಿಕ್ ಪೂಜೆ ತೋಜುಂಡು. ಸೊ ಇನ್ನೇ ಆಂಡ್ಲ ಏನು ಟೆಂಪಲ್ದ ಫುಲ್ ವೀಡಿಯೋ ಮನ್ಪೊಡು ಬಂದುಲ್ಲೆ ದಾದಾಪುನೊಂದು ಗೊತ್ತುಜಿ ಬೇಡ ಅಂದರೊಂದಿಲ್ಲ ಅಂಚ ದಾದಾಪುನೊಂದು ಗೊತ್ತುಜಿ ಗೈಸ್. ತುಕ ಮಲ್ಪೆ ಅಣ್ಣ ಮನ್ಪೆ ಹಿಡ್ದುಕ ಇನ್ನಿತ್ತದೆ ಇನ್ನಿ ಸ್ಪೆಷಲ್ ಅಡ್ಡನಾಮ ಮತ್ತು ಪಾಡ್ದೆ ಏನು ಪಿ ಯು ಡಿಪ್ನಾಗ ಪಾಡೊಂದಿತ್ತು ಅಡ್ಡನಾಮ ಸೆಕೆಂಡ್ ಪಿ ಯು ಡಿಪ್ನಾಗ ಅಪ್ಪ ಶೋಕೋಜುನು ಅಂತೀರ ಒಂಜಿನ ಪಾಡ್ನ ಏನು ಇಂಚಿನ ಪಾಡ್ನ ಐದಕ್ಕೆ ಏನ ಫ್ರೆಂಡ್ ಹೊಡ್ತಿತ್ತಲ್ಲ ಅಲ್ಲಿ ಪಂಡಲ್ಲ ಶೋಕೋಜುನು ಅಂಚಿನ ಪಾಡ್ಲ ಅಂದು ಅಂಚ ಅಡ್ಡನಾಮನೇ ಪಾಡ್ರ ಶುರುವಂತೆ ಹಿಡ್ದಕ್ಕೆ ಗಂಧಗಾಲಿ ಇದಕ್ಕೆ ಅಡ್ಡನಾಮ ಪಾಡ್ನೆ ಬಿಡ್ದು ಕುಂಕುಮ ಪಾಡ್ರ ಶುರುವಂತೆ. ಸೊ ಇನ್ನೀ ಗಂಧ ಇತ್ತು ಅಲ್ಪ ಇದೊಂದು ಕುಂಕುಮಲ್ಲ ಪಾಡ್ದೆ ಗಂಧ ಎಲ್ಲ ಪಾಡ್ದೆ ಅಂಚ. ಓಕೆ ಗೈಸ್, ಏನು ಅಕ್ಕ ಬತ್ತಿ ಬುಕ್ಕ ನೋಟು ವೀಡಿಯೋ ಕಂಟಿನ್ಯೂ ಅಂತೆ ಅದೇ ನರ ತೋಜಿಪಾವೆ ಗೈಸ್. ಜಾಯ್ನ್ ಆಯಲ್ಲ ಅಕ್ಕ ಹಾಯ್ ಮನ್ಪು ದಾಯ್ತು ಹಾಕೊಂಡು ಆತ ಗೈಸ್ ಅಂತು ಇತ್ತೆ ಗೊತ್ತುಜಿ ಅಲ್ಲಿ ಪೂಜೆಗೆ ಪೋಡುಂತು ಪನ್ನೊಂದಿತ್ತಲ್ಲ ಇಂಕ್ಲೆ ತಿಕ್ಕಂದೆ ಪಂಡ 11:15 ಬಾಕಿಲು ಕ್ಲೋಸ್ ಮನ್ಪೇರು ಆ್ಯಂಡ್ ಪಂಡ ಉಲಾಯಿ ಮಸ್ತ್ ಜನಪೇರು ಬುಕ್ಕ ಪೂಜೆಗನಾಗ ಬುಡ್ಪುಜಿರು ಅಡ್ದಕ್ಕೆ ಪದ್ರ ಡೈರೆಕ್ಟ್ ಅದನ್ನು ಓಪನ್ ಮನ್ಪನ ಕೂಡ. ಸೊ ಇಂಕ್ಲ ಕ್ಲೋಸ್ ಆಗಿತ್ತು ಸೀದಾ ಆದಿಗೆ ಪೋಪ ಮೊರನಿ ಏನು ಬರ್ಡೇ పోయేది అంకని అప్పుడు అదా గందుతుజి ఎంక్ల ఎక్కడే ఎంక్ల లక్కన చూరు లేట్ అవుతుంది లక్కనగా చూరు లేట్ అండి అంచ ಪೂರ ಈತ ಲೇಟ್ ಆಯ್ನ ಜಂಡ ಬೇಗ ಲಕ್ಕುತ್ತಂಡ ಬೇಗ పోతుంది ಅಂಚಿತ್ತು 15 ವನಸ್ ಮಂತ್ ಬರ್ಕೊಂಡು ಬನ್ನಾಗ ಬೇಗ ಪೂರ ಕೆಲವಾತಜಿ ಅಮ್ಮ ಇತ್ತದನ್ನು ಇತ್ತೇನೆ ಇರ್ತೀರಿ ಅಮ್ಮ ಇಜ್ಜಿರದ ಅಂಚ ಚೂರ ಸೆಡಲ್ಲ. ಸೊ ಇನ್ನಿಲ್ಲ ಬರ್ಪಿಚಿರು ಅಲ್ಪ ನೇಮುಂಡು ಏನು ಅಜ್ಜಿರದ ಕುಟುಂಬದ ಅಂಚ ಅಡಿಗೆ పోతారు ನೇಮಾಗ ಅಂಚ ಯಾನು ಅಜ್ಜಿಲಾಗ పోದಿತ್ತೆ ಏನು ಕೋಡೆ ಅಜ್ಜಿಲಾಡ್ದು ಬರ್ತನ ನೇಮಾಗ పోతున్నట్టు ಯಾನು ದಾಯ್ತಾ ಬಿಡೋದಲ್ಲ. ಓಕೆ ಗೈಸ್ ಬಾ ಗೈಸ್ ಎಂಕ್ಲ ಟೆಂಪಲ್ దగ్గర ರೀಚ್ ಬಂದತ್ತ ಇನಿ ದಾದಾ ಸಂಡೇ ಆಯ್ತಾ. ಸೊ ಅಂಚದು ಮಸ್ತ್ ಬಂದು ಮಸ್ತ್ ರಶ್ ಇಪ್ಪಡು ಮಲ್ತಿ ಗಾಡಿ ಉಂತುಂಡು ಅಡಿ ಮುಟ್ಲ ಬುಕ್ ಅಲ್ಪಡ್ತು ಒಂದು ಎಂಕ್ಲ ಪಿರವು ಡೋರ್ಡೆ ಪೋಪುನ ದೇವಸ್ಥಾನದ ಎದುರು ಡೋರ್ ತಲ್ಪ ಎತ್ತು ಅಲ್ಲಿ ಪಾರ್ಕಿಂಗ್ ತಲ್ಪ ಫುಲ್ ಆದಿಪ್ಪು ಎದುರು ಡೋರ್ ತಲ್ಪಲ್ಲ ಅಲ್ಲಿ ಇಂಟೈರ್ ಬಿಡ್ಪುಜಿರು ಮುಲ್ಪ ಮಾತ್ರ ಫುಲ್ ಅದನ್ನು ಗೊತ್ತುಜಿ ಲೈ ಪೂಜೆಗೆ ಬಾರ ಆ ಒಂದು ಅಂಚ ದಾದಾ ಹಾಕೊಂಡು ಹಿಂಗೆ ಗೊತ್ತುಜಿದ್ದೆ. ಸೊ ತುಕ ದಾದಾ ಇತ್ತೆ ಫಸ್ಟ್ಗೆ ಆದಿ ಪೋಯದ ಮುಗಿತೆ ಕ್ಲೋಸ್ ಆದಿ ಇತ್ತೆ ಟೈಮ್ ಇದೆ 11:40 ಅಂಚ ಅಂಚೆ ಫಸ್ಟ್ಗೆ ಆದಿ ಪೋಪ ಎದ್ದಕ್ಕೆ ಅಂಚು ಕಾರ್ಕೆಟ್ ಮತ್ತು ಟೈಮ್ ಸ್ಪೆಂಡ್ ಮಂತದ್ದು ಎದ್ದಕ್ಕೆ ಎಂಕ್ಲ ಸ್ವಲ್ಪ ಮಲ್ಲ ದೇವಸ್ಥಾನ ಗೈ ಸ್ವಲ್ಪದ ಅಡೆ ಮುಟ್ಲುಂಡು ಬೊಕ್ಕ ಮೋಲು ಇರ್ತಲೆ ಫುಲ್ ಉಂಡು ವೆಹಿಕಲ್ ಬೊಕ್ಕ ಅಲ್ಪ ಪಾರ್ಕಿಂಗ್ ಏರಿಯಾಟ್ ಬೇತೇನೆ ವೆಹಿಕಲ್. ಸೊ ಫುಲ್ಲು ಅದ ವೆಹಿಕಲ್ ಉಂಡು ಇನ್ನು ರಶ್ ಇಪ್ಪು ಬಸ್ಡ್ ಬರ್ಪನಾಕ್ಲು ಬೇತೇನೆ ವೆಹಿಕಲ್ ಬರ್ಪನಾಕ್ಲು ಬೇತೇನೆ ಜಾಗನಲ್ಲಿ ಮಾತಂಗದಿರು ಬೊಕ್ಕ ಆಪೆದ ರೋಡ್ ಉಂಡು ಆದಿಗೆ ಪೋಪುನ ಅಲ್ಪಲ ಫುಲ್ ಇಪ್ಪುಂಡು ಬುಕ್ಕೊಂಜಿ ರೂಟ್ ಉಂಡು ಆದಿಗೆ ಪೋಪುನ.
ಇದಕ್ಕೆ ಆದಿ ಟೆಂಪಲ್ ತಡಿ ಎಲ್ಲ ಪೋಂದಿರ್ಲಿ ಜನಕ್ಕೂ ಗೊತ್ತಿಲ್ಲ ಸುದ್ದೆ నీకు ತುದೆ ಅಂತ ಅನ್ಪುನಾ ನೀರೇಜ್ಜಿ ಅರೆಗಲ ಸುರ ಒಂದು ಬತ್ನಾತೆ ನೀರೇಜ್ಜಿ ಇತ್ತೇನೆ ಸಂಕ್ಲ ಪಿರೋಡೆ ನೀ ಎಂಟ್ರಿ ಮುರಣ್ ಅಂದು ಆದಿಡೆ ಏಪಲ ಜನ ಕಮ್ಮಿ ನೀ ಆದಿಡೆ ಮಸ್ತುಲ್ಲೇರು ಗೈಸ್ ತುಲೆ ನೀ ಎಂಕ್ಲ ನೀ ಪಿರೋ ಡೋರ್ಡೆ ಬತ್ತನ ಪಿರೋಡೆ పోయి ಅತ್ತಿ ಏಪಲ ಆದಿಡೆ ಕಮ್ಮಿ ಇಪ್ಪುನ ಈ ಮುಲ್ಪನಿ ಇತರ ಅಷ್ಟಿತ್ತಂಡ ಗೈಸ್ ಯಾನೇ ಟೆಂಪಲ್ ವೀಡಿಯೋ ಮತ್ತೆ ಬಂದ್ಕೊಡು ನಾವ ಸ್ವಲ್ಪ ರಶ್ಡ್ ದಾಲಬಲ್ಲಿ ಇಟ್ಲ ಕಂಚಿಲ ಉಲ್ಲ ಇಲ್ಲ ಬರಾಯ್ತು ಜಾಸ್ತಿ ಅಂಚ ದರ್ಶನ ತಿಕ್ಕಳು ಬಟ್ ಮುಲ್ಪನಿ ಇದ್ದು ಜನ ಉಂಟು ಇದಕ್ಕೆ ಚೂರು ಕಮ್ಮಿ ಜನ ಆದಿ ಟೆಂಪಲ್ಗೆ ಮಲ್ಲ ದೇವಸ್ಥಾನಕ್ಕೆ ಮಸ್ತ್ ಜನ ಹೋಗ್ತಾರೆ ಅಲ್ಪೊಂದು ಎರಡು ಜಾಸ್ತಿ ಬಿಡುತ್ತೆ ಮೂಲು ಇದು ಜನ ಮತ್ತೆ ಇಪ್ಪಿಜಿರು ಇನ್ನಿದನ್ನ ಮಸ್ತ್ ಜನ ಉಳ್ಳೇರು ಸೊ ಡ್ಯಾಡಿಗ್ಲ ಹೋಗ್ಲಿಕ್ಕೆ ಹೆಚ್ಚು ಪಂಡ ನಮ್ಗೆ ಪೂಜೆ ಒಂದಿಪ್ಪು ಬಿದೆ ಅಂತ ತೊಡ ಸಂಚಿತ್ತೆ ಮುಲ್ಪನಿ ಒಳ್ಳೆ ಪಾರ್ಕ್ ಕಡಿಮೆ ಕೊಡತ್ತೆ ಗೈಸ್ ತಿಳಿ ಪಾರ್ಕ್ ಮುಲ್ಪ ದೇವಸ್ಥಾನದ ಪಾರ್ಕ್ ಶೋಕಂಡದ ಬಲ್ಲೆ ಟೆಂಪಲ್ಗೆ ಬರಂದಿನಕ್ಲು ఒక ಆಪೆಡ್ಲ ಉಂಡು ಮಸ್ತ್ ಅಂಚ ಪೋಯ್ತೆ ನಮ್ಮ ಮುಲ್ಪ ಫೋಟೋಶೂಟ್ ಮತ್ತೆ ಇದ್ದೆ ಬಟ್ ಎಂಕ್ಲ ಇಡೆ ಮುಟ್ಟ ಮಲ್ತುಚೆ ಎಂಕ್ಲ ಮೊಬೈಲ್ ಡಿ ಎಂಕಲ್ಲಮ್ಮ ಫೋಟೋಶೂಟ್ ಪೋಯ್ ನಮ್ಮ ಪಾರ್ಕದಲ್ಲ ಗೈಸ್ ಯಾನ್ ಮರನಿ ಚುರು ಒಯ್ಪದೆ ಏನಿಸಲ್ಲ ಏತು ಜನ ಮರನಿ ಏತು ಕಮ್ಮಿ ಜನ ಇತ್ತೀರು ಬಂದು ಸೊ ಮಸ್ತ್ ಜನ ಒಳ್ಳೆರಿನಿ ಪಟಾಪ ಕನ್ನಮ್ಮ ಮಲ್ಪ ಪಟ ಮತ್ತೆ ತಿಪ್ಪುಡಿ ಗೈಸ್ ಎಂಕ್ಲ ಫೋಟೋ ಮತ್ತೆ ದಾಂಡೆ ಸೊ ಐತೆ ಜನ ಪುರ ಪೋಂದಿರ್ಲಿಲ್ಲ ಸೊ ವೀಡಿಯೋಲ ಮಂತರಾಗ ಬೊಕ್ಕಡೆ ಹಾಕೊಂಡು ಅಂಚ ಯಾಕಾಡ್ ದಿಂಚ ಕಾತೊಂದಿತ್ತ ಏತೊಡ್ತು ವೀಡಿಯೋ ನಾನು ಮೂಲ ಎಕ್ಲ ಎದುರುಡೇನೆ ಪಾಸ್ ಆಗು ಒಂದಿರ್ಲಿ ಅಂಚ ಇಪ್ಪಾಡು ಬಂದು ಇತ್ತೆ ಲಾಗ್ ಮಲ್ತನ ಸರಿ ಕಂಟಿನ್ಯೂ ಮಂತನ ಫೋಟೋ ಮತ್ತೆ ದಾಂಡು ಜನ ಮಸ್ತ್ ಉಳ್ಳೇರು ಬೇತಿದಿಕ್ಕು ಬಾಯರಾಜಿ ಎಂಕ್ಲ ಮುಲ್ಪನಿಕುಲು ಒಂದ ಸ್ವಲ್ಪ ಜನ ಹಿಡ್ದಕ್ಕ ಪೆಡ್ ಮತ್ತೆ ಉಳ್ಳೇರು ಮಸ್ತ್ ಜನ ಉಳ್ಳೇರಿನಿ ಅಂಚೈತೆ ಎಂಕ್ಲ ಐತೆ ಮಲ್ಲ ದೇವಸ್ಥಾನ ಪಾರಂಡು ಪೋಡು ಗೈಸ್ ಬೆಲೆ ಪೋಯಿ ನಮ್ಮ ಎಂಕ್ಲೈತೆ ಮಲ್ಲ ದೇವಸ್ಥಾನ ಬರ್ತಾವ ಲೈವ್ ಓಪನ್ ಉಡ್ಲಿ ಮುಲು ಬಿದ್ದೈತವ ಒಂದು ನೆಟ್ ಸುತ್ತ ಬರಿಯರ್ನೇ ಆಪುಜಿ ಸೊ ಆತ ರಶ್ ಉಂಡು ಗೈಸ್ ಆಯ್ತು ಜನ ಉಳ್ಳೇರು ಬಂತು ಎಂಕ್ಲು ಬತ್ತನತ್ತನ ರಕ್ಕ ಬತ್ತನ ಅಂಚೈತೆ ಒನಸು ಮತ್ತೆ ಪೋಡ್ ಹತ್ರ ಸೆರೆಜ್ಜಿ ದೇವರೇ ತಿಳಿ ತಿಳಿ ಎಷ್ಟು ಜನ ಸಾಕಾಣೆ ಅಂಚ ನನ್ನ ಮನಸ್ಸಿಗೆ ಹೋಗ್ಲು ದೇವರಂದ್ರೆ ಯಾರಾಯ್ತು ಮನಸ್ಸು ಸಂಕ್ಲಂಜಿ ನರಸಿಂಹದೇವರನ್ನ ಗುಡಿಗೆ ಬರ್ತಾ ಸ್ವಲ್ಪ ದೇವಸ್ಥಾನದಲ್ಲ ಸೊ ಸ್ವಲ್ಪ ಇಷ್ಟು ಜನ ಕಮ್ಮಿ ಉಂಡು ರಶ್ ಜಗಳಲ್ಲ ಒದ್ದಾಡೋದಿಲ್ಲ ಲೈವ್ ವಯರ ಎಟ್ಟು ಪೆದ್ದ ಜಗಳ ಗೈಸ್ ಹಂಡು ಗೈಸ್ ಮನಸ್ಸು ಗೆಟ್ಟು ದಾಲ ಬಂದಿ ಉಲ್ಲೈ ಮನಸ್ಸಂಡು ಜಯಂತನೇ ತಿಕ್ಕಿರ ಅದು ಮನಸ್ಸು ಬೇಗ ಬೇಗ ಅಂಡು ಮತ್ತೆ ಅದಕ್ಕೆ ಸೈನ್ ಆರಿದ್ದು ಮುಲ್ಪನೆ ಡ್ಯೂಟಿ ಅಂಚೆ ಸೈನ್ ಮಾಡ್ದು ಬರ್ಪೆ ಬಂದಿರು ಅಂಚೆ ಹೆಂಗೆ ಮುಲ್ಪ ಕ್ಲೋ ಅಂದ ಯಾರು ಬುಕ್ಕ ಅಕ್ಕ ಏನು ಚೂಕಡು ಪ್ಲ್ಯಾನ್ ಮುತ್ತಪ್ಪ ಮಲ್ತು ಬರ್ತಾನೆ ಪಂಡ ಟೆಂಪಲ್ದ ಮತ್ತು ಲವ್ ಮಾಡಿ ಕೊಡ್ಕಂದು ಆದಿಗ ಇರ್ಬೇಕು ಮುಲ್ಪದ ಮತ್ತು ರಶ್ಡು ಟೆಂಪಲ್ ಇಡು ರಶ್ ಇಟ್ಟು ಲಾಗ್ ಮಾಡ್ತಾರೆ ಅಜ್ಜಿ ಟೆಂಪಲ್ ತೋಚ್ಬೇಕು ನಲ್ತಿ ಏನು ಜನಕ್ಕಲೇನೆ ತೋಚ್ಬೇಕು ಎಷ್ಟು ಜನ ಅವ ಈಗ ಜನಕ್ಕಲೇನು ತೂತೆ ಬಂಜಾರ ಆಗ್ತದೆ ನಾನೆಲ್ಲ ಹೋಗ್ನ ಮಧ್ಯಾಹ್ನ ದುಂಬುಲ ಬಜ್ಜಿ ಫುಲ್ ಆಗಿತ್ತು ನಡಪೆರ್ಲ ಪಂಡ ದಾದಾ ಬಜ್ಜಿ ಫುಲ್ ಅದು ದೊಂಬುಲ ನಿದ್ರೆಲ್ಲ ಅರ್ಪಣ ಮಲ ಮಲ ಮಲಪ್ನ ಬತ್ತಿ ಚೇತ್ ಮಾತೆ ಅಕ್ಕ ಏನ್ ಚೇತನ ಮನಸ್ಸು ಪನ್ನ
ಅಕ್ಕನ ನೀನು ಅವ್ರು ಪಾತಿರ್ಪದ ನೆಚ್ಚಿ ಹಾಯಿ ಮಾತ್ರ ಪನ್ಪನ ಸೊ ಅಂಚದು ಪಾತಿರ್ಪದ ಪನ್ನ ಅಲ್ಪ ನಾನು ಅಂಚಿನ ನೇಮ್ ಆಯ್ತಲ್ಲ ಅಂಚಿನದ ಕುಟುಂಬದ ಏನು ಫೋಟೋ ಇರ್ತನ ಅದು ಅಕ್ಕೌಂಟ್ಗೆ ಬಂದು ಏನು ಸೀದಾ ಗೈಸ್ ಎಂಕ್ಲೆಗ್ ಪೂರ್ಣನೆ ತಿಕ್ಕೇರು ಸೊ ಅಂಚಾದ ಎಂಕ್ಲ ಒಂಜಿ ಪಿಜ್ಜಾ ಕೆಫೆಗ್ ಬರ್ತದ ಸೊ ಒಂದೊಂದು ಸುಬ್ರಹ್ಮಣ್ಯ ಡಿಪ್ಪನ ಒಂಜಿ ಪಿಜ್ಜಾ ಕೆಫೆ ಪನ್ನೊಲಿ ಸೊ ನಿಕ್ಲ ಸುಬ್ರಹ್ಮಣ್ಯ ಬತ್ತಂಡ ಈ ಒಂಜಿ ಕೆಫೆಗ್ ವಿಸಿಟ್ ಆದಿ ಚಾರಣ ಟೀಚರ್ಗೆ ನಾಚಿಗೆ ಆಯ್ತು ಚಿಕ್ಕ ನಾಚಿಗೆ ಸ್ಯಾಂಡ್ವಿಚ್ ಓ ನಿಕ್ಕು ಈ ತಿಂದು ಗೊತ್ತಿಲ್ಲ ನಿಕ್ಕು ಎಲ್ಲ ಬರ್ಚಿ ಸ್ಯಾಂಡ್ವಿಚ್ ಬರ್ಚಿ ಬರ್ತಾರೆ ಗೊತ್ತು ಬಂದು ಪಿಜ್ಜಾ ಉಂಟು ಫ್ರೆಂಚ್ ಫ್ರೈಸ್ ಜಾ ಉಂಟು ಅವು ಆಯ್ತು ಹಾಕದೇರು ಪಜ್ಜಿ ಸ್ವಾಮಿ ಈ ಜನ ಹೆಂಗೆ ಗೊತ್ತುಜಿ ಇಂದ ಕ್ರೇಟ್ ಜಾಸ್ತಿ ಅಂಡು ಅಮ್ಮ ಹೆಂಗೆ ಗೊತ್ತುಜಿ ಇಂದಾಯ್ತ ಪನ್ನೀರ್ ಇಂದವು ಹಾಂ ಪನ್ನಿ ಪನ್ನಿ ತಿಂಗ್ಳೈತೆ ಒಂದು ಪಿಜ್ಜಾ ನೆರವತ್ತದ ಫಸ್ಟ್ ಟೈಮ್ ಪಿಜ್ಜಾ ತಿನ್ನೋದಿಪ್ಪನ ಯಾನು ಅಕ್ಕ ಅನ್ನೋ ತಿಂತಾರೆ ಯಾನ್ ಬೊಕ್ಕ ನಮ್ಮ ಕುಮಾರ ಪರ್ವತ ಚಾರಣದ ಪೂರ್ಣ ನಿಂದಿದೆ ಸೊ ಅಕ್ಲಿಗೆ ಮೋನೆ ತೀಯರ ಭಯಂಕರ ನಾಚಿಗೆ ಅಂತ ಸಾರಿ ಕ್ಯಾಮರಾ ತೀಯರ ಮಸ್ತ್ ಮಸ್ತ್ ಒಂದು ಬದ ಕ್ಷೇಮ ಒಂದುಂಡು ಸೊ ಒಂಚನ ನಿಕ್ಲಿನ ಸುಬ್ರಹ್ಮಣ್ಯ ಗೋರಣ್ಣ ಬತ್ತಂಡ ಈ ಒಂಚಿ ಕೆಫೆಗೆ ಬಲೆ ಬತ್ತದು ತುಲೆ ಟೇಸ್ಟ್ ಮಾಡ್ತೀವಿ ಎಂಕಲ್ಲ ಟೇಸ್ಟ್ ಮಾಡ್ತೀವಿ ಪನ್ಪನ್ತೀವಿ ಎಂಚೊಂಡು ಬಂದು ಬಲೆ ಕಾಂಟ್ಯಾಕ್ಟ್ ಮಾಡಿ ಹೌದು ಒಂದು ಎಷ್ಟು ನೀರು ಒಂದು ಇದು ಯಾವುದಪ್ಪ ಜನವರಿ 30 ತುಂಬ ಲೇಟ್ ಆಗ್ತದೆ ನಾ ಕಾರ್ ಹುಡ್ಕೊಂಡ್ರಲ್ಲ ಎಲ್ಲರೂ ಕೆಲಸ ಕೆಟ್ಟರೆ ಅದ ನೋಡ ಮತ್ತೆ ಮಾತಾಡ ಬಂದೆ ಸಂಜೆ ಅದಲ್ಲ ಗೈಸ್ ಎಂಕ್ಲಂದು ಎಟ್ಟಿತ್ತೆ ಪಿಜ್ಜಾ ಆರ್ಡರ್ ಮಂತದ ಮ್ಯಾಕ್ಸಿಕನ್ ಪನ್ನೀರ್ ಪನ್ಪುನಂಚಿನ ಒಂಜಿ ಪಿಜ್ಜಾನ ಆರ್ಡರ್ ಮಂತದ ಯಾ ಗೈಸ್ ಇನಿ ಎಂಕ್ಲೆಗ್ ಪೂರ್ಣನ ಲೆಕ್ಕಡ್ ಒಂಜಿ ಪಿಜ್ಜಾ ಪಾರ್ಟಿ ಯಾನಂತೂ ಒಂದು ಜೀವನಡೆ ಫಸ್ಟ್ ಟೈಮ್ ಪಿಜ್ಜಾ ತಿಂದೋಂದಿಪ್ಪುನ ಸೊ ಎಂಚೊಂಡು ಒಂದು ತೂವೊಡು ಸೊ ಪೂರ್ಣನೆ ಮಸ್ತ್ ಟೈಮ್ ಆಯ್ ಬುಕ್ಕ ತಿಕ್ಕೊಂದಿಪ್ಪುನ ಅಂಚನೆ ಒಂಜಿ ಪಾರ್ಟಿಲ ಪಿಜ್ಜಾ ಪಾರ್ಟಿ ಅಂಚ ತುಕ ಟೇಸ್ಟ್ ಮನ್ಪುಗ ಎಂಚೊಂಡು ಪಂದ್ ಯಾನಿತ್ತು ತಿನ್ನಗೆ ಎತ್ತಲಿಕ್ಕೆ ಇತ್ತೆ ಲಿಪ್ಸ್ಟಿಕ್ ಬರೋಡು ಸಾಕು ನೀ ಸೈಡ್ ಕೂಡ ಮೂರು ಫಸ್ಟ್
ಜಾನ್ ಫಸ್ಟ್ ಗೈಸೆಲ್ಲ ಪಿಜ್ಜಾ ಮತ್ತು ತಿಂದಿದ್ದಾಂಡು ಫಸ್ಟ್ ಟೈಮ್ ತಿಂದಿನ ಮಲ್ಲೆ ಸೋಕಿತ್ತು ಟೇಸ್ಟ್ ಮಲ್ಲ ನಿಕ್ಲ ಬಲ್ಲೆ ಹಿಡಿದು ಸೊ ನೆಕ್ಸ್ಟ್ ಇಲ್ಲ ಆರು ಪೂರ್ಣನಿ ಕೋಲ್ಡ್ ಕಾಫಿ ಆರ್ಡರ್ ಮಾಡಿದ್ದೀರ ಇದಕ್ಕೆ ಎಂಕ್ಲ ಬ್ಲೂಬೆರ್ರಿ ಸ್ಮೂತಿ ಅದೇ ತೊಂದ ತೂಕ ಯಾನ್ ಫಸ್ಟ್ ಟೈಮ್ ಏನು ಮತ್ತೆ ತಿನ್ಪುನ ಅಕ್ಕಂಡ್ಲ ಅಡೆ ಪೋಯಿ ಬುಕ್ಕ ಒಂಚೂರು ಚೂರು ತಿಂತಾರೆ ಯಾನ್ ತಿಂತೀವಿ ಸೊ ನಾವು ಹೆಚ್ಚುಂಡು ಟೇಸ್ಟ್ ಬಂದು ಸೊ ನಿಕ್ಲ ಒಳ್ಳೆ ಬ್ರೌನಿಯಾಗಿ ಬರ್ತಲ್ಲ ಈ ಒಂದು ಹೋಟೆಲ್ಗೆ ಬನ್ನಿ ಗೈಸ್ ಕೋಲ್ಡ್ ಕಾಫಿ ಎಡ್ಡಾಯ್ತಾ ಕೋಲ್ಡ್ ಕಾಫಿ ಬರ್ತದೆ ಎಡ್ದಕ್ಕೆ ಎಂಕ್ಲ ಲೂವಿಯ ಬ್ಲೂಬೆರ್ರಿ ಸ್ಮೂತಿ ರೆಡ್ ಎಂಕಲ ಅಕ್ಕಾಗ್ಲ ಟೇಸ್ಟ್ ಮಾಡುವ ಇವಾಗ ಅರ್ಧ ಕೈ ಮಾತ್ರ ಇದು ಬರಡು ಮಲ್ಲೇಜ್ ಕಾಫಿ ಟೇಸ್ಟ್ ಮಾಡ್ತೇನೆ ಮಸ್ತ್ ಜೋಗಿರ್ತದೆ ಸ್ಟ್ರಾಂಗ್ ಆಗಿ ಕೋಲ್ಡ್ ಮತ್ತು ಟ್ರೈ ಮಾಡ್ತಿಲ್ಲ ರಾ ಕಾಫಿ ರಾ ಕಾಫಿ ಎಡ್ದು ರೇಟ್ ಜಾಸ್ತಿ ಇದಾಯ್ತದೆ ಅವು ಮತ್ತೆ ಶೋಕಿತ್ತದ ಎಡ್ಲ ರೇಟ್ ಕಮ್ಮಿ ಕಡಿಮೆ ಶೋಕ್ ರೇಟ್ ಕಮ್ಮಿ ಆಯ್ತಾನೆ 15 ರೂಪಾಯಿ ಯಾವುದೊಂದು ರೇಟ್ ಏನು ಫಸ್ಟ್ ನಮ್ಮನ್ನೆಲ್ಲ ಒಂದು ಗೈಸ್ ಎಂಕ್ಲ ಗಿರಿದು ಬತ್ತ ಇತ್ತೆ ನಾಲರೆ ಕರಿಂಡು ಇತ್ತೆ ಎಂಕ್ಲ ಇಲ್ಲಾಗ ಬಿದಾಡ್ನ ಆತಿ ದಾದ ಮತ್ತೆ ತಿಂದದನ ದೇವಸ್ಥಾನದ ವನಸಾಂಡು ಪಾಯಸ ಮತ್ತು ತಿಂದಕ್ಕೆ ಅರ್ಧ ತಿತ್ತನ ನೆಕ್ಸ್ಟ್ ಇದು ದಾದಾಗ ಜಯಂತನ್ನೇ 40 ರೂಪಾಯಿದ ಬಟರ್ ಸ್ಕಾಚ್ ಬುಕ್ಕ ಚಾಕ್ಲೇಟ್ ಫ್ಲೇವರ್ದ ಒಂದು ಫೋನ್ ಎತ್ಕೊಂಡು ಇತ್ತೇರವ ಐದಕ್ಕ ಪೂರ್ಣನೆ ತಿಕ್ಕಿರಿ ಬಲ್ಲ ಪೂರ್ಣನ್ನೆಲ್ಲ ಎಂಕ್ ಅದು ರಂಟ ಒಂಜಿ ಪಿಜ್ಜಾ ಒಂಜಿ ಒಂದು ಬ್ಲೂಬೆರ್ರಿ ಸ್ಮೂತಿ ಜಾಗನ ಬಿಟ್ಟು ಏನೋ ಮತ್ತು ಫಸ್ಟ್ ಟೈಮ್ ತಿಂದ್ರ ಸೋಕಿತ್ತಲ್ಲ ಐದಕ್ಕ ರಾಮ ಐದಕ್ಕ ಒಂದು ಇದಾಯ್ತೇನಪ್ಪ ಸ್ವೀಟ್ ಕಾರ್ನ ತಿಂದ ಅಡಿಗೆ ಮುಗಿಂಡು ತಿಂದು ಜಿತೆ ನಡಪೆರ ಒಂದಿಜ್ಜಿ ನಿದ್ರೆ ನಂದು ಆತು ತಿಂದ ಅಂಚ ಪೊರ್ಲ್ ಬಾಡ್ಸದನಿ ಒಂದು ಮಾತ್ರ ಮಸ್ತ್ ಖುಷಿ ಅಂಡದ ದಾಂಡ ಇನ್ನೀ ಅನ್ನು ತಿನ್ನಂದಿನ ಕೆಲವೊಂಜಿ ವರ್ಷಲೇನು ಮತ್ತೆ ತಿಂದೆ ಕಂಡ ಪಿಜ್ಜಾ ತಿಪ್ಪಡಿ ನಾನು ತುಮಕೂರು ಕೋನ ಮಸ್ತ್ ಆಸೆ ಬಿತ್ತೆ ಪಿಜ್ಜಾ ತಿನ್ನೋಡು ಬಂತು ಸೊ ತಿನ್ರಾಗೆ ಆತಿಜನ್ರಿ ತಿಂಡ್ರ ಆಯ್ತು ಕಂಡ ಅಲ್ಲಿ ಶಾಪ್ ಕ್ಲೋಸ್ ಇತ್ತು ನಡೆದಾಗ ತಿಂಡ್ರ ಆಯ್ಚಿ ಚೈನಿ ಏನು ಆಸೆ ನೆರವೇರ್ದು ಆ್ಯಂಡ್ ಎಂಕ್ಲ ಅದೇ ಪನ್ನೀರ್ ಇರ್ತದೆ ಅದನ್ನು